ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಟು ಮೈ ನಿಮ್ಮಿಸ್ ತುಳುನಾಡು ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ಗೆ ಯಾನಿ ನಿಮ್ಮಲ್ಲಿ ತಂದುಲ್ಲ ಎಟ್ಟಿ ಚಟ್ನಿ ಆಯಿಲ್ ಯೂಸ್ ಮಲ್ಪಂದೆ ಒಯ್ಕ್ಲ ಆಯಿಲ್ ಪಾಡ್ದಿಜಾನು ಯಾನು ಕರ್ಬದೊಂಜಿ ಪ್ಯಾನ್ ತಂದು ಐಟ್ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ರೋಸ್ಟ್ ಮಲ್ತೆ ಆಯಿಲ್ ಏನು ಒಯ್ಕ್ಲ ಪಾಡ್ದಿಜಿ ಆಯಿಲ್ ಪಾಡಂದೆ ಶೋಕ್ ಹಾಕೊಂಡು ಆಯಿಲ್ ಪಾಡಂದೆ ಮಲ್ತಂಡಲ ಜೀರಿಗೆ ಬೊಕ್ಕ ಅವೇನು ರೋಸ್ಟ್ ಮನ್ಪೊಡು ಐರ್ ಬೊಕ್ಕ ಮುಂಚಿಗೆ ತೋನಿ ಏನು ಆಪಲ ಮುಂಚಿಗಂಡಲ ಚೂರೆ ಎಣ್ಣೆ ಪಾಡ್ದಿಪ್ಪೆ ದಿಸ್ ಟೈಮ್ ಒಂದೇ ಚಟ್ನಿ ಮಲ್ಪನಾಗ ಎಣ್ಣೆ ಪಾಡ್ದಿಜಿ ಸೊ ಮುಂಚಿನ ಪೊಪ್ಪುನಾಗಲ ಪಾಡ್ದಿಜಾನು ಇಂಚೆ ರೋಸ್ಟ್ ಮಲ್ಪೊಡು ಕರ್ಬದ ಎಡ್ಡೆ ಹಾಕೊಂಡು ಐರ್ ಬೊಕ್ಕ ಅವೇ ಪ್ಯಾನ್ಗೆ ಪಾಡ್ದು ತಾರಾಯಿಲ ರೋಸ್ಟ್ ಮಲ್ತೆ ತಾರಾಯಿ ಪಾಡ್ದು ಬೊಕ್ಕ ದಾಯಪನ ನಮಕ್ ನೀರು ಪಾಡ್ರೆ ಇಜ್ಜತೆ ಅಂಚ ನಮ್ಮ ಅವೆನ್ಲ ಪೊಪ್ಪೊಡು ಹಾಕೊಂಡು ಎಡ್ಡೆ ಟೇಸ್ಟ್ ಹಾಕೊಂಡು ಐರ್ ಬೊಕ್ಕ ನಮ್ಮ ಪೊದ್ದಿನ ಪೂರ ಸಾಮಾನನ್ನು ಮಿಕ್ಸಿ ಜಾರಿಗೆ ಪಾಡ್ದು ಅವೇನು ಗ್ರ್ಯಾಂಡ್ ಮನ್ಪೊಡು ಬೊಕ್ಕ ಏನು ಚೂರು ಮಂಜಲ್ ಪಾಡಿಯೆ ಚೂರು ಬೊಕ್ಕ ಆಲ್ರೆಡಿ ನಾನು ಪುಲಿನ ನೀರಿಗೆ ನೆನೆದ್ದಿದ್ದೆ ಅವು ಆ್ಯಪ ನೈಟ್ ದಾಲ ಕಜಾವಿತ ನಾವು ಪೋಪುಂಡು ಬೊಕ್ಕ ಅವೇನು ಪುಲಿನ ಆ್ಯಡ್ ಮಲ್ದಿತ್ತೆ ಬೊಕ್ಕ ಬೆಳ್ಳುಳ್ಳಿ ಟೇಸ್ಟ್ಗೆ ತಕ್ಕ ಏನು ಆಲ್ರೆಡಿ ಉಪ್ಪುಲ ಪಾಡ್ದೆ ಈಗ ಚೂರು ನಿಕಲೆ ಟೇಸ್ಟ್ ತಕ್ಕ ಏದು ಬೋಡೊಂದು ಪಾಡ್ಲೆ ಬೊಕ್ಕ ಎಟ್ಟಿನ ಅವೇ ಪ್ಯಾನಡ್ ರೋಸ್ಟ್ ಮಲ್ಪುನು ಯಾನ್ ಆಲ್ರೆಡಿ ಪಂತೆ ಕೆ ಆಯಿಲ್ ಪಾಡುಜಿ ಬಂದ ಆಯಿಲ್ ಪಾಡ್ದಿಜಾನು ಒಂದು ತಾರಾಯಿ ಪುದೀನ ಎಟ್ಟೆ ಅಂಚಾದ ಇಟೆ ಎಟ್ಟಿಲ ಪೊತ್ತೊಂದುಲ್ಲೆ ವಿದೌಟ್ ಆಯಿಲ್ ಬೊಕ್ಕ ನಮ್ಮ ಎಟ್ಟಿನ ರೋಸ್ಟ್ ಮಲ್ತಿ ಕೂಡಲೇ ನೀರು ಪಾಡೋಡ್ಗೆ ಅದೇ ಐತೆ ಏನೆಲ್ಲ ಇತ್ತಂಡ ಐಟ್ಲ ಪೂಪುಂಡು ಪಂದಂದು ಸೊ ಎಟ್ಟಿ ಚಟ್ನಿ ರೆಡಿ ತುಲೆ ನಮ್ಮ ತುಳುವೇರ್ನ ಮಸ್ತ್ ಫೇವ್ರೇಟ್ ಚಟ್ನಿ ಪಂದ ಎಟ್ಟಿ ಚಟ್ನಿ ನುಂಗೆಲ್ ಮೀನು ಚಟ್ನಿ ಅಂಚ ಸೊ ಗಂಜಿಗೆ ಸಖತ್ ಕಾಂಬಿನೇಷನ್ ಸೊ ಎಟ್ಟಿ ಚಟ್ನಿ ಬೊಕ್ಕ ಗಂಜಿ ಎಡ್ಡೆ ಟೇಸ್ಟ್ ಸೊ ಎನ್ನ ಮಸ್ತ್ ಫೇವ್ರೇಟ್ ನಿಕಲಲ್ಲೇ ಫೇವ್ರೇಟ್ ಆದಿತ್ತನ್ನ ಕಾಮೆಂಟೆಡ್ ಪನ್ಲೆ ಸೊ ಈ ವಿಡಿಯೋ ಇಷ್ಟ ಆದಿತ್ತನ್ನ ಲೈಕ್ ಮಲ್ಪಲೆ ಥ್ಯಾಂಕ್ ಯು.